ಹರಿ ಓಂ. ಹಾಯ್ ಫ್ರೆಂಡ್ಸ್, ಎಂಚೋಲಾರು ಮಾತೆಲ್ಲ ಯಾನು ಹುಷಾರಲ್ಲೇ ನಿಗಲ ಹುಷಾರಲ್ಲಾರ ಅಂದೇನುವೆ ಯಾನೆನ್ನ ಅಮ್ಮನೆಲ್ಲಡುಲ್ಲೆ ರೆಡಿ ಆತ ಅಜ್ಜಿ ಇಲ್ಲ ಪೋಯರೆ. ಸೊ ಇಂಕಲು ಬಸ್ಸು ಪೋಪುನ ಅಂದಿತ್ತುಂಡು ಅಂಡ ಗುಜ್ಜೆ ಉಂಡು ನಾರಾವಿಡ್ದು ಮಾಮಿ ಗುಜ್ಜೆ ಕೊರ್ದಿತ್ತೇರು ಬೊಕ್ಕ ಕುಕ್ಕುಂಡು. ಸೊ ಪತ್ತೊಂದು ಪೋಪುನ ಒಂದು ಬಸ್ಸು ಬಂಗಾಪುನಂದು ಆಟೋಡು ಪೋಯಿ ಬಂಡೇರ ಅಮ್ಮ ಅಂಚ ಆಟೋ ಪಂತ ಯಾನ್ ರೆಡಿ ಆಯ ಇನ್ನು ಮಗೆ ಬುಲ್ತುಂತಲೆ ತೋಜೋಡು ಯಾನ್ ಇಂಚಿ ಬತ್ತೆ ತೋಟದ ಹಂಚಿ ಐಕ್ ಬುಲ್ತೊಂದುಲ್ಲೆ ಪಂಡ ಯಾನ್ ತೋಜದೆ ಯಾನ್ ಪೋಯ ಅಂದೆನ್ನಿ ತೋಜೋಡು ಅಲ್ಲಿಲ್ಲ ಪೋಯಲು ಒಂದೇನ ಅಂದು ಸರಿ ಆಗೈತೆ ಅಂಚ ತೂಡು ರಿಕ್ಷಾದಾರ ಎಂಗ್ಲು ಪತ್ತರಿಗೆ ಪಂದಿತ್ತಾರೇನು ಅಂಡ ಆ ರೀತೆ ಎಂಗ್ಲು ಪಿದಾರ್ ದಾಂಡತ ಆಯ್ತೇತು 8 ಗಂಟೆ ಅಂಡು 10 ಆಪಿನ ಆತೆ. ಸೊ ಬರ್ರೆ ಬಂಡೇರ ಅಮ್ಮ ಆರು ಪಳ್ಳಿಡು ಬರೋಂದುಲ್ಲಿರಿಗೆ ಬಲೆ ಸೀದೆ ಇಡೆಗೆ ಬಂಡೇರು ಅಂಚ ಮುಲ್ಪುರ ತುಲೆಗೆ ಏತ ನೆರಾಳುಂಡು ತಂಪುಂಡು ಶೋಕ ಇಡೆ ಬತ್ತೆಡ ಗುಡ್ಡದ ಅಂಚಿ ಆ ಸೈಡ್ ಪೂರ ಗುಡ್ಡೆ ಅಂಚಿ ಪೂರ ಪೋಪುನು ತೋಟಗೆ ಪೋಪುನು ಅಂಚಿಲ ಫುಲ್ ಗುಡ್ಡೆನೆ ಖಾಲಿ ಎಂದಿಪ್ಪುಂಡು. ಸೊ ಗಮ್ಮತ್ ಆಪುಂಡು ಬೈಯದ ಬರ್ತಾನ ಪೋಪುನು ನಾನೈತೆ ಎಲ್ಲ ಅಂಜಿ ಎಲ್ಲೇ ಬರ್ಪ ಎಲ್ಲೇ ಅಂಜಿ ಮಿನಿ ಪೋಡು ಎಲ್ಲೇ ಪುರ ಗೊಬ್ಬು ನಿತ್ತಿನ ಜಾಗಲು ಮುಲ್ಪ ಕ್ರಿಕೆಟ್ ಪೂರ ಗೊಬ್ಬು ನಿತ್ತೇರು ದುಂಬು ಮಲ್ಲ ಅಣ್ಣನಗೆಲ್ಲ ಬರೋಂದಿತ್ತೇರು ಬೊಕ್ಕ ಎಂಕೊಲ್ಲ ಮುಲ್ಪುರ ಗೊಬ್ಬು ಒಂದಿತ್ತ ಈತೆ ಇಂಚಾತಂಡು ಒಂದೆನ್ನ ಪಪ್ಪ ಪುರ ಆರ ಮಲ್ದಿನ ತೋಟ ಬಂಡ ಎಲ್ಲೇ ಮಟ್ಟದ ಬೆಂಡೆದೈ ಅಲಸಂಡೆ ಲತ್ತಂಡೆ ಅಲ್ಲೇ ಆ ಥರ ತೌತೆ ಮಂಗನಗಳು ಬುಡ್ಪುಜ ಆಂಡಲ್ಲ ಮಲ್ಪೇರು ಅಂತ ಆಪುಂಡತ ಇಲ್ಲಡೆ ತರಕಾರಿ ಮಲ್ತುಂಡು ಈಗ ಭಾರಿ ಹಾಬಿ ತರಕಾರಿದ ಪೂರ ನೀರ್ಲ ಪೂರ ಗುವೆಲಿಡ್ದೆ ಹೋಯ್ತು ಬಾಡುನಾರು ಪಂಪು ಬುಡ್ಪುನ್ ಭಾರಿ ಕಮ್ಮಿ ಒಂದು ಬದನೆನಾ ಅಂದು ಬಹುಶಃ ಹೆಂಗೆ ಗೊತ್ತುಜಿ ಪಜಿಪೆ ನಾನು ಎಲ್ಲಿ ಎಪ್ಪುನಾಗ ಮುಳ್ಳು ಸೌತೆ ಬೊಕ್ಕ ತೌತೆ ತೀಪೆ ಕುಂಬಡ ಬೂದಿ ಗುಂಬಡೆಲ್ಲ ಮಲ್ತೊಂಡಿತ್ತಾರ ಅಂದು ಬೊಕ್ಕ ಅವೆ ಲತ್ತಂಡೆ ಬೆಂಡೆ ಬದನೆ ಕಾಯಿ ಮುಂಚಿ ಕೆಲವು ಇಲ್ಲಡೆ ಪೀರೆ ಮಲ್ತೊಂಡಿತ್ತೇರು ಅಲ್ಲೇ ಬದನೆ ತೋಜುಂಡ ಅಲ್ಲೇ ಬದನೆ. ಸೊ ಅವೇ ಬದನೆ ಮಂಗನಗಳು ತಿನ್ಪನಜ್ಜೆ ಗೊತ್ತುಜಿ ಯಾಕೆ ಪೀರೆ ಪತ ಹೋಗಿತ್ತದು ಬೆಂಗ್ಳು ಒಂಜಿದು ಏರುನಲ್ಲಿ ಎಂಕಲೆಗೆ ಕ್ಯಾರಿಜೆ ಬೋ ಯಾನು ನೀನು ಒಂದು ಪೈಪು ಸಡನ್ನು ತೂದು ಇಂಚ ಇತ್ತು ಮೇಲೆ ಹುಚ್ಚುಂದು ಎನ್ನಿಯವರ ಅಂಚ ಐಕಲೆ ಕ್ಯಾರಿಪ್ಪುಜಿ ಅಂತಲೇ ಒಂದು ಜೀರ್ಸಲೆ ಮುಂಚಿದೈ ಒಂದು ಬೂರು ಒಯ್ತಾನ ಗೊತ್ತುಜಿ ಬದನೆ ತೋಚ್ಪ ಆಯ್ತಾ ನನ್ನ ಪಪ್ಪಗೆ ಬದನೆ ಪಂಡ ಭಾರಿ ಇಷ್ಟ ಅಲ್ಲಿ ಮೂಲೊಂಜಿ ರಡ್ಡು ಆತಂಡು ಜೋಡಿ ಬದನೆ ಅಂಚ ಇವ ಬೊಕ್ಕ ಒಂದು ನೆತ್ತ ಲಿಂಬುದ ಆ ಒಂದು ಇಜ್ಜಂಡು ಅವ ಮಸ್ತ್ ಸಮಯ ನಡ್ತೀರ ಆ ಒಂದು ಇಜ್ಜಂಡು ಬೊಕ್ಕ ಆಂಡಪ್ಪ ಒಂದು 2 ವರ್ಷದ ಪಿರಪ್ಪ ಆದಿತ್ತು ನೆಟ್ಟು ಲಿಂಬು ಸುಯ್ಯೆ ಒಂದು ಬೊಕ್ಕ ನೆತ್ತ ಒಂದು ಸೀತಾಫಲದೈ ಸಾರಿ ಒಂದು ಚಿಕ್ಕುದೈ ಸೌತೆ ಆತ್ನಾ ಅಲ್ಲೇ ತೌತೆ ಆತಂಡಿಗೆ ಅಂದ ಹಾಂ ಓಳು ಅವಳು ಬಂಡ ಮುಳ ತೌತೆ ಆತಂಡಿಗೆ ಓಲು ಮಾರೆ ಯಾರು ಮಂಗಿದ ಲೆಕ್ಕ ಅವಳು ಮೂಲು ಅಲ್ಲೇ ಮೂಲಂತ ಮಲ್ದಿರು ಅಂದ ಅಲ್ಲೇ ಒಳ್ಳೆಯ ಹಲೋ ಅಳಗೆ ಬತ್ತೆ ಸೀದಾ ಒಂಜಿ ಕಾರ್ದೀತೀನಿ ಅಲ್ಲೇ ಗುರಿ ಯಾವ ತೌತ ಸೋಜಿನಲ್ಲ ಅವಲೊಂಜಿ ಉಂಡು ಯಾವ ಅವೇ ತೌತೆ ಅಲ್ಲ ಇಪ್ಪು ನನ್ನ ಕೂಡಲ ಗುರಿಗೆ ಪೂರ್ಣ ಬರ್ಚಿ ಅಂಚ ಒಂದು ಬರ ಪೂತದೈ ಸೈತೆ ಅಬ್ಬ ಹಲಸು ಸೂತಿಪ್ಪೇರು ಅಲ್ಲ ಅಯ್ಯೋ ದೇವ ಅಂಚ ಇತ್ತೆ ಒಂತ ರೇಗ್ಲ ತೀರು ಜಲೆ ಮುಂದಾತೀನಿ ಕಂಚಲ್ ಆತಂಡು ಕಂಚಲ್ ತಿನ್ಪುಜ ಮಂಗನಗಳು ಬೆಂಡೆಲ್ಲ ಇಜ್ಜಿ ಅವಂತ ನೋಡಿ ಆಯ್ತಾ ಪೀರೆ ಪತ ಹೋಪುನು ಮೊಕ್ಕ ತೌತೆ ಅವು ಮುಳ್ಸೋತೆ ಹೆಕ್ಕರ ಪ್ಯಾನ್ ಬರುತ್ತೆ ಅವು ಸೊವೆ ಒಂಥರ ತೋಟ ಐತೆ ಅಂತ ಅದಕ್ಕೆ ತೀರುಜಿ ಸೊ ಅದು ಮಲ್ಪುಜೇರು ದುಂಬು ಪಪ್ಪ ಲತ್ತಂಡೆ ಪೂರ ದೀಪೇರ ಬಿತ್ತಗಂದು ಅಲಸಂಡೆ ಲಾಯ್ಕತ್ತವ ಎಂಕುಲು ಅಮ್ಮಲ ಬರ್ಪುನು ಅವು ಐಟು ಬಿತ್ತು ಲಾಯ್ಕ ದೆಪ್ಪರ ಹಾಪುಂಡ ಅದೇ ತಿನ್ಪುನು ಕೇನ ಮಂಗನೋಗ್ಲಿ ಬತ್ತಿತ್ತವ ಅನ್ಪುನು ಮುಳ್ಳು ಸೌತೆ ಲಂಚನೆ ಯಾರು ದೀಪುನು ಅವು ಅಂತ ಲತ್ತಿತ್ತು ತಿನ್ನೋದು ಲಾಯ್ಕತ್ತ ಎಂಕ್ಲ ಅಡಿಗೆ ತಿನ್ಪುನು
ಬೆಲ್ಲ ಬಾರ್ದು ತಿನ್ನೋದಿತ್ತ ಬೆಲ್ಲ ಉಪ್ಪು ಪೂರ ಆಸೆ ಹಾಕೊಂಡಿತ್ತೆ ಎನ್ನಕ ಸೊ ಎಂಕ ತರಕಾರಿ ಇಲ್ಲಡೆ ಮಲ್ಕೊಂಡಿತ್ತೇರು ಅಂಚ ಮೂಲೊಂಜಿ ನೆಕ್ಕಡೆ ಕುಕ್ಕದ ಮರ ಉಂಡು ಐಟು ಚಾರಂಟೆ ಪೂರ ಓದಿಪ್ಪುಂಡು ಒಲ್ಲ ರೆಡ್ಡಿ ಉಂಡು ಕುಕ್ಕು ಅಂಡ ಬೇಗ ಹಾಲು ಹಾಪುಂಡು ಬೇಗ ಅವು ಅಂತಲೇ ಯಾಕೆ ಟೆನ್ಷನ್ ಅಂಡವರ ಈ ಅಪ್ಪೆ ಒಡೆ ಪೋಯಲ್ ಮಾರ ಬುಡ್ದು ಪೋಯಲ ಮೀನಿ ಧರ್ಮಸ್ಥಳಗೊಂಡು ಅಜ್ಜ ರೆಡಿ ಆಯ್ಜಾರತ್ತ ಅಜ್ಜ ನಡೆ ಪೋಪುಜಿಗೆ ಏನು ರೆಡಿ ಆತೆ ನಮ್ಮ ರೆಡಿ ಆತೀರು ಸೀರೆ ತಗೋತೀರು ಜೋಕರೆಲ್ಲ ಗೊತ್ತಾಪುಂಡವ ಸೊ ಇಜ್ಜಿ ನಮಗೆ ಮಾವಿನಕಾಯಿ ಬೀಲಿಲ್ಲ ಆಗ ಮರದಲ್ಲಿ ಆಗಿದೆ ಅಲ್ಲ ಕುಕ್ಕ ಆತುಂಡು ತೋಜು ಅಲ್ಲೆ ಸಿತ್ತು ಏರು ಪೋಪಣ ಏರು ಬಲ್ಲೆಡು ಕುಕ್ಕು ದಾಸೆ ಕೊಂಡು ಉಚ್ಚು ಮೀನಿ ಬುಸ್ಸು ಬಂಡ ಗೋವಿಂದ ಅರೆಗೆ ಕುಕ್ಕು ಬುಡ್ತಾನೆ ಸೌಂಡ್ ಅಲ್ಲೆಲ್ಲ ಆಯ್ತು ಊರ್ದಿನಿ ಯಾಕಂದ್ರೆ 3 ದಿನ ಬಲ್ಲೆದಲ್ಲೇ ಹೋಗ್ತಾನೆ ಏರೆ ಗೊತ್ತು ಅವು ಏನು ಬರ್ತೈತಾ ಅಂಚ ಬೂಳ್ನ ಹೆಂಗೋಸ್ಕರ ಒಂಜಿ ಕೊರ್ನಿ ಏನು ತಿಂತೇವೆ ನೀನು ಇತ್ತಂಡಲ್ಲ ಅಂಚೆ ತಿನ್ನಾರ ಒಂಥರ ಹಾಪುಂಡು ದುಂಬು ದೆಕ್ಕುಲ್ಲಜಿ ದಾಲಜ್ಜಿ ಹಂಗೆ ಅರ್ಥ ತಾಂಡಾಡೆ ಗಾಯ ಇತ್ತ ಬೂಡ್ದಿನ ಒಂದು ಸೊ ಬೂಡ್ದಿನಿ ನಾನು ದೆಕ್ಕುಜಿ ಸಿಪ್ಪೆ ತಿನ್ಪೆ ನಂಗೆ ಕೆಲವರು ಸಿಪ್ಪೆ ತಿನ್ಪುಜರು ಬಟ್ ಯಾನ್ ತಿನ್ಪೆ ಸುಮ್ಮನೆ ಅಂಗಡಿ ಇದೇ ಕಾಸು ಕೊಡ್ದು ಕನಕ ಇದೇ ಕಾಸು ಕೊರಡು ಇಲ್ಲಡ ಆಪಿನ ಒಂದು ಟೇಸ್ಟ್ ತಿಕ್ಕುಜಿ ಪುಣ್ಣ ಮಾತೆಲ್ಲ ಈಗ ಮರ್ದು ಕೊರ್ತು ಮಲ್ಪಿರ್ ಪಂದ್ ಪ್ರಶ್ನೆ ತಾಂಡಲ್ಲ ಒಂದು ಸರಿ ಮರದ್ದೇ ಬುರ್ದಿನಿ 5 ವರ್ಷ ಅಂಡದಾನೆ ಈಗ ತಿನ್ನಂಡೆ ನಿಂಗೆ ಗೊತ್ತಿಲ್ಲ ಇತ್ತಿದ್ದಕ್ಕ ಬಂಜಿನಲ್ಲ ಧರ್ಮಸ್ಥಳ ಪೋಯ್ಬೇಕು ಅಂಚಿ ಬರ್ತೀನಿ ಕಮ್ಮಿ ಮಣ್ಣು ಬರೋಂತಿನ ಕಮ್ಮಿ ಜಾಬ್ ಹೋಗಿತ್ತೆ ಎರಡು ತುಮ್ಮಣ್ಣ ಬರೋಂದಿತ್ತೆ ನಾನು ಸೊ ಚೋಕೊಂಡು ತಿಕ್ವೆ ತಿಕ್ಕಂಡೆ ಕುಕ್ಕು ಕೂಡ ಒಂಜಿ ಬುಡ್ದಿನ ಏನೋ ಗೊತ್ತುಂಡು ಕಡೆ ನಾನು ತಿಂದೆ ಅಥವಾ ಕುಕ್ಕು ಅರ್ಧ ಸೆಡ್ಡಿತ್ತುಂಡು ಬುಕ್ಕ ನಂಚು ಜಸ್ಟ್ ಓಪನ್ ಮಾಡ್ತೀವಿ ಆಯಿತು ಪೂರಿ ತಿಂದು ಅದಕ್ಕೆ ನಾನು ತಿಂತಿನ ಸೈಡ್ ಎಡ್ಡೆ ಇರ್ತಂಡು ನಾನು ತಿಂದ ಪೂರಿ ಇದ್ದಾಂಡು ಬೊಕ್ಕ ಇಂಚನ್ ಜಸ್ಟ್ ಇಂಕ ಸಮಾಧಾನ ಆಯ್ಜಿ ಓಪನ್ ಮಾಡಿ ತೂಪೇನಾಯ್ತು ಪುರಿ ಇರ್ತಂಡು ಬೋ ನಾನು ಮತ್ತು ಜನ್ಮಗೆ ಅಂತಿನ ಯಾವ ಥರ ಬೂಡ್ದಿನ ಅಂಗಡಿ ಇಟ್ಕೊಂತಿನೋಡ್ರ ತಿನ್ಪ್ಯಾನ್ ದೇಕದು ತಿನ್ಪ್ಯಾ ಅಂಚನೆ ಎಡ್ಡೆ ಇಪ್ಪುಂಡು ಅಂಡ ಗೊತ್ತಾಂಡತ ನಾನು ನಿಗುಲ್ಲ ಅಂಚನೆ ಅಂಚ ಬೂರ್ದುಂಡು ಬಂದ್ರೆ ತಿನ್ನೋಡ್ಚಾವ ನ್ಯಾಚುರಲ್ ಅಂದು ಅಂಡಲ್ಲ ಪುರಿಯಲ್ಲ ಇಪ್ಪುಂಡು ಇಕ್ಕಲ್ಲ ನ್ಯಾಚುರಲ್ಲೇ ಸೊ ತಿಕ್ಕುಂಡು ಕೊಡೊಂಜಿ ನೆಂತಿನ ಅಂಚ ಬೊಕ್ಕ ನಾವು ಫಂಕ್ಷನ್ ಪೋಪ ಫ್ರೂಟ್ ಸಲಾಡ್ ಒಂದು ರಸಾಯನ ಮಲ್ಪೇರು ಅಂಡ ಒಂಚೂರು ಇಂತ ತಿನ್ನಂಗೆಲ್ಲ ಹಾಕುಂಡು ಅಂಡಲ್ಲ ಥಾಟ್ ಬರ್ಪುಂಡು ಅವರ ಒಂದು ಎಡ್ಡೆ ಎತ್ತಿಪ್ಪ ಪೂರಲ್ಲ ಹಾಲ್ದ ಮೀನಿ ಪಾಡ್ದಿರ ಬೊಕ್ಕ ಎಂಚ ನುಣ್ಣು ಮಲ್ದಿಪ್ಪೇರು ಅನ್ಪೇಶ ಅಂಕತಿ ರಸಾಯನ ಮಲ್ಪುನತ ಪೂರ ಎನ್ನಗರ ಅಂತ ಅಂತರ ಆಪುಂಡು ಬಕ್ಕ ತಿನ್ನೋಡು ಅವಾಗ ಪೂರ ತೂ ಒಂದು ಕೂಡ ನಮಗೆ ದಾಲ ತಿನ್ನರಗಿಜ್ಜಿ ಒಂಜಿ ಹೋಟೆಲ್ ಆವಾಡು ಒಂಜಿ ಫಂಕ್ಷನ್ ಇಲ್ಲಡು ಓಲ್ ಆವಾಡು ಪೂರ ನಮ್ಮ ತೂ ಅನ್ನಕ್ಕೂ ನಮ್ಮ ಇಲ್ಲಡೆ ತಿನ್ನೋಡು ನಮಗೆ ಪಿದೇ ಪೋತಿನಾರ ಸಾಧ್ಯನೇ ಇದೆ ದಯಪಂಡ ಕ್ಲೀನ್ಲೆಸ್ ಪನ್ಪುನ ನಮ್ಮನ್ನು ಇಲ್ಲಡು ನಮ್ಮ ಮಲ್ಪೊಲಿ ಪಿದೇ ಇಡು ಲೇಸಡು ಪೂರ ಅವು ನಮ್ಮ ತೂವರೆಗೆ ಆಪುಜಿ ಆಪುಂಡೆ ಒಂಜಿ ಇಂಚಿನ ಆಡಲ್ಲ ನಮ್ಮ ಸೊ ಆಡಲ್ಲ ಥಾಟ್ ಬರ್ಪುಂಡು ತಿನ್ನಾಗ ಇದು ಹೆಂಗುಂದು ಪುರಿ ತುಯ್ಯತ ಅಲ್ಪ ದಕ್ಕಿಯತ ಅದ್ರ ಏನುಂಡು ಫಂಕ್ಷನ್ದವಳು ಪೂರಲ್ಲ ತೂಪುಜೇರು ಕರೆಕ್ಟ್ ಅದು ಬಂದ್ಪುಂಡು ನಮ್ಮ ಅಣ್ಣ ಈ ವರ್ಷ ತಿನ್ನೋಬೈದ ದಾಲಾಯ್ಜಿ ದಾದಾಪುಂಡು ಅಂಚ ಸೊ ಆಂಡ್ ರಿಕ್ಷಾದಲ್ಲಿ ಬರೇ ಗಾಂಡಿ ಅಣ್ಣನ ಪೋಪೆ ರಿಕ್ಷಾಡು ಲಾಗ್ ಮಲ್ಪಗೆ ನಮಗೆ ನಿದ್ರೆ ಬರೋದು ಅಡ್ಡ ಬರ್ತಂಡು ಪುರ ದೀವಂದು ಲೇರು ಗುಜ್ಜೆ ಪುರ ಗುಜ್ಜೆ ಬರದಿರ ಪುರ ಹೋಗ್ಲಿ ನಾನು ಟಾಟಾ ಟಾಟಾ ಜಾಗ್ರತೆ ನಮಗೆ ಅದೇ ಗಿಚ್ಚ ಸೂಡ ಭತ್ತ ನಮಗೆ ಜತ್ತಿ ಅಡೆಗೆ ಕೊಡ ರಾತ್ರಿ ಜತ್ತಿನೇ ಜಾಣು ಜಾಗ ಪಗಾರನೆ ಕಾಂದ್ರೆ ಜತ್ತಿ ಉಡುಪಿ ಭತ್ತ ನಮಗೆ ಬ್ರಹ್ಮವರ ಸೀದಾ ಹೋಯಾರೆ ಸೀದಾ
ವರ್ಷ ಮಿತ್ತ ನನಗೆ ಪೂರ್ತಿ ತಿಕ್ಕುಂಟು ಬ್ಯಾಗ್ ಹಿಡ್ದು ತಗದು ಪೂಪುನೇ ಉಂಟು ಎನ್ನ ಪೂರ ತಿಕ್ಕುಂಡು ಮಾತ್ರ ಆಯ್ತಾ ಬುಕ್ಸು ತಿಕ್ಕಂದು ಎನ್ನ ಮಗೆ ತಿರ್ತು ಸೆಟ್ಲ್ ಆತಿ ಆಯ್ ಜಾರಿ ಕೇಂದ್ರ ಜೈ ಮಿತ್ತ ಕೊಲ್ಲಾರೆ ಗೊಬ್ಬ ಒಂದುಲ್ಲೆ ಬ್ರಹ್ಮವರಗ ಭತ್ತ ಮೂಲೆನ ದೊಡ್ಡಮ್ಮನಗೊಲ್ಲ ಹೋಟೆಲ್ ಇತ್ತು ಡುಂಬು ನನ್ನ ಅಮ್ಮನ ಅಕ್ಕ ದೊಡ್ಡಪ್ಪನಗೊಲ್ಲ ಹೋಟೆಲ್ ಇತ್ತು ತೋಚ್ಪಾವೆ ಉಂಡ ಇಜ್ಜ ಗೊತ್ತುಜ್ಜಿ ಅಲೆ ಅವಳು ಅವ್ರು ಹೋಗುತ್ತಲ್ಲ ಅಲ್ಲಿ ಒಂದೊಂದು ದೊಡ್ಡ ಕಂಬದ ಉಂಡತೆ ಹೌದು ಹೋಟೆಲ್ ಇತ್ತು ಎಲ್ಲಿ ಅಪ್ಪನ ಬರೋಂದಿತ್ತು ಇಂತ ಹೆಚ್ಚಿ ದುಂಪು ರಿಕ್ಷಾ ಬರ್ತಂಗದ ಅಂಚೆ ತಿಂದು ಸೊ ಅಂದು ಮೂಲ ಮತ್ತು ರೈಟಿಗೆ ತಿರುಗಾರೆ ಇಂಚೆ ಬದಿ ಕೊಂಡ ದೇವಸ್ಥಾನ ಒಂದು ಮಹಾಲಿಂಗೇಶ್ವರ ಮಹತೋಬಾರ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಂದು ರೋಡ್ ಮೂಲ್ದುಂಬು ಏನ ಓಂ ಶಾಂತಿ ತಗೊಂಡು ಇತ್ತುಂಡು ಅದಕ್ಕೆ ಬರೋಂದಿತ್ತೆ ಅಂತ ಎನ್ನ ಅಜ್ಜಿ ಬರೋಂದಿರ್ತೀವಿ ಒಂಚೂರು ಚೂರು ದುಂಪು ಒಂದು ಲೆಫ್ಟ್ ಆಯ್ತಾ ಅತ್ತ ಅಂಗಡಿ ಹಿಡಿದು ಬರ್ತೀನಾರ ಅಜ್ಜಿ ಇಲ್ಲ ಒಂದು ದೊಡ್ಡ ಮನೆ ಇಲ್ಲ ಚಿಕ್ಕಮ್ಮ ಬರ್ತಾರೆ ಆಯಗ ಪರ್ದುಗೊಳ್ಳ ಬೊಕ್ಕೊಂದು ಚಿಕ್ಕಮ್ಮ ಮುಗ್ರ ಜನ ಟ್ವಿನ್ಸ್ ಇಂಬೇರು ಬೊಕ್ಕಾರು ವಿಜಯ ಅವು ದೊಡ್ಡಮ್ಮ ಮೀಟ್ರ್ ಉಂಟದ 100 ಹಾಂ ಏತಿತ್ತು ಅಮ್ಮನ ಲೆಕ್ಕಾಚಾರ ಸುಕ್ಕ